ಹಲೋ ಹಾಯ್ ಏನು ಚೆಲ್ಲಾರ ಮಾತಾ ಇನಿ ಒಂಜಿ ದಾದ ವೀಡಿಯೋ ಮಂತಂದಿಲ್ಲ ಅಂದ್ರೆ ಎನ್ನ ಪಪ್ಪನ ಸ್ಟೋರಿ ಪನ್ಕ ಪಂಡದು ನನ್ನ ಪಪ್ಪನ ಡೆತ್ ಎಂಚಾಯಿನಿ ಪಂಡದು ಎನ್ನ ಪಪ್ಪ ಒಂದು ಬೇಲೆ ತಾರಿಮೂರನೇ ಪಂಡ ಚುಚ್ಚು ಜಾಸ್ತಿ ಡ್ರಿಂಕ್ಸ್ ಜಾಸ್ತಿ ಮಂತಂತೇವೆ ಬೊಕ ಎನ್ನ ಮಗಲು ಸಾಧಾರಣ ಮೂಲು ಎನ್ನ ಮಗಲು ಇಲ್ಲಿಯ 8ನೇ ಕ್ಲಾಸ್ 4 ವರ್ಷದ ಬಾಲೆಡ್ ಬೈದಲ್ಲ ಅಲ್ಲಿ ಮುಲ್ಪ ಒಂದು ಮೂಲೆ ಎತ್ತಾಲು 8ನೇ ಕ್ಲಾಸ್ ಮುಟ್ಟ ಮೂಲೆ ಎತ್ತಾಲ ಅಲ್ಲ ಅಮ್ಮನೇ ಸಾಂಕದೀನಿ ಅಂಚ ಅಪ್ಪಾಗ ಅಪ್ಪ ಪುರ ತಾರಿಪುರ ಮೂಡಿಯರ ಪೋನಿ ಪುನಕ ಜಾಸ್ತಿ ಪೇರಂಗಾಯಿ ಬೊಕ ತಿಂದ್ರೆ ಪುರ ಡಬ್ಬೆ ಕಂತಿದ್ದೀವಿ ಹೊಂತದೆ ಅಲೆಗೆ ಬಂದದ್ದು ಅಪ್ಪಾಗ ಜೋಕ್ಲು ಪುರ ಇರಲಿಜ್ಜಾನು ಮಳೆ ಜಾಸ್ತಿ ಎಲ್ಲಿ ಎತ್ತೀನಿ ಅಂಚೆ ಕಂದದಿ ಹೊಂತು ಬೊಕ ಒಂಜಿ ಪನ್ನ ಮಸ್ತ್ ಡ್ರಿಂಕ್ಸ್ ಮಂತ ಉಂಟೇಳಿ ಇಂಚಪುರ ನಾನು ತಾರಿಮೂರು ಇರ್ತಾರೆ ವರ್ಷ ದುಂಬೆ ಮದುವೆ ಅಪ್ಪನಿಗೆ ದುಂಬೆ ತಾರಿಮೂರು ಅಂತೇಳಿ ಯಾರು ಅಂಚ ಅವೇ ಬೇಲೆ ಮಂತ ಉಂಟು ತಾರಿಮೂರನೇ ಬೇಲೆ ಅಂತ ಅಂತೇಳಿ ಅಂಚ ಒಂದು ಸಲ ಒಕ್ಕೋರು ಎಂಕ್ಲ ಎನ್ನ ಮಾಮೂನ ಅಲ್ಪ ಒಂಜಿ ತಾರಿ ಉಂಡು ಆ ತಾರಿ ಹಿಡ್ದವ್ರ ಎಂಕ್ಲು ಜಾಲ್ ಡಿಪ್ಪುಲೆಕ್ಕನೇ ಯಾರು ಬಿತಾರ್ದಿನಿ ತಾರಿಗೆ ಎಂಗ್ಲ ಕಣ್ಣೆದ್ದೂರ್ದೆ ಬೂಡ್ದೆ ರಾಂಡಲ್ಲ ಚೂರೇ ಕಾಯತಿ ಅವಲ್ಪ ಒಂಜಿ ಮಾಮೂನ ಅಲ್ಪ ಒಂದು ತಾರಿ ಇಕ್ತೀನಿ ಅವು ಜಾಲ್ಡೆ ಎಂಗ್ಲು ಪಾತಿರಂತಲೆ ಕಾಣಿ ಅಪ್ಪಗನೆ ಬೂಡ್ತೀನಿ ಆಂಡಲ ದಾಲ ಒಂಜಿ ಚೂರು ಹಾಸಿದ್ದಾರೆ ತಾಗದೆ ಇಜ್ಜಾನೆ ಬೊಕ್ಕೊಂದು ಸಲ ಏನ ಅಪ್ಪ ಪುರ ಮುಕ್ಕುಲು ಇಪ್ಪುನಾಗನಿ ದುಮ್ರಾನ್ಯದನ್ನ ತಾರಿಮುರಿಯರ ಪೋದಿಪ್ಪುನಾಗ ಆನೆ ಪಾರ್ಥ ಟೈಟ್ ಆದಿತ್ತೇರಿಗೆ ತಾರಿಮುರಿಯರ್ನಾಗ ಅಪ್ಪಗೆ ನಮ್ಮ ಮಾಮನ ಒಂದು ಹೋಟೆಲ್ ಅಲ್ಪನೆ ಹೋಟೆಲ್ ದವಲೆ ಅದೇ ಪೋಡು ಕ್ಯಾಂಟೀನ್ ದವಲೆ ಅದೇ ಪೋಡು ಅಂಚೆ ನಮ್ಮ ಮಾಮ ತುಯಿನಾರಿ ಪರ್ದು ಓಡಿ ತಾರಿಮೂರನೇ ಬೊರ್ಚು ಪೋಲೆ ಕಂಡದು ಅರೇನು ಆನೆ ಕಡಪುಡಿಯರಿಗೆ ಬೊರ್ಚು ಆ ಮೂರು ಪಂಡರಿಗೆ ಅಪ್ಪಲ 3 ಅಂಚೆ ಇಂಚ ಬೊರ್ಚಿತ ಪೋಲಿಯರಿ ಇನ್ನು 3 వచ్చింది ಅಲ್ಲ ಒಂದು 3 ಜಿಂದ ಅಂಚೆ ಪಂಡದು ಮಾಮ ಆನೆ ಪಿರ ಕಡಪುಡ್ದಿನಿ ಅರೇನು ಆಯ್ತಾ ಮನದಾನಿ ಮಧ್ಯ ಅಂಡು ಅದೇ ಮನದಾನಿ ಮನದಾನಿ ಅಂಚ ಮಾಮ ಕಡಪುಡ್ದು ಪಿರ ಒಂಚೂರು ಬತ್ತದು ಒಂಚೂರು ಜಗಲ್ಲಿ ಜೆತ್ತದನಾಗ ಪಿರ ಮುಕ್ಳೆ ಗೊತ್ತಿಜ್ಜನ ಪಿರ ತಾರಿಮೂರಿ ಅಂದ್ರೆ ಇಮೇಟ್ ಅದು ಕೊಡ್ತೀನಿ ಆನೆ ಅಲ್ಪ ಪೋನಾಗ ನನ್ನ ಮಾಮನೆ ಎದುರು ಕ್ಯಾಂಟೀನ್ ಇಜ್ಜನಿಗೆ ತೂರ್ತಿರ ಗೊತ್ತಿಜ್ಜಾನೆ ತೂರ್ತಿನ ಬಿಡ್ತಾರ ಅನ್ನ ನಂದ ಪರ್ದು ನಿಪ್ಪಿರಿ ಏಪಲ ದಿನ ತದ್ದಲಕ್ಕ ದಿನ ಒಪ್ಪುಜಿ ನಂಚ ಆನಿಲ್ಲ ಪೋದಿತ್ತೇರು ಪೋದು ಪರ್ದು ಅವೊಂಜಿ ಎಂಕ್ಲ ಮೈನ್ ರೋಡ್ ಪುತ್ತೂರು ಪುಪ್ಪನ ಮೈನ್ ರೋಡ್ ಅಲ್ಪ ಆ ರೋಡ್ದ ಬರೀಟೆ ತಾರಿತ್ತು ನಿತ್ತೆ ಪುರ ಕರ್ತದ ತಾರಿನ ಪುರ ಒಂದು ಮಂದೇರು ತೇಜ್ ತಾರಿ ಪುರ ಅಪ್ಪ ಲೈಂಡ್ ತಾರಿತ್ತು ಇನ್ನು ಅಪ್ಪನೇ 3 ಅಂತೇರಿ ಅಂಚ ಆ ತಾರಿ ಮೂದು ಒಂದು ಸಾಧಾರಣ 3 ಗಂಟೆಗೆ ತಾರಿ ಮೂರಿಯರ ಪೋತಿರಾರು ಮಧ್ಯಾಹ್ನ 3 ಗಂಟೆಗೆ ಪೋತೀರಿ ಅಂಚ ತಾರಿ ಮೂರಿಯರ ಪೋಯಿನಾರು ಅರ ಜೀವ ಇಂಚ ಬರೋದು ಗಟ್ಟಿ ಜೀವಾರು ಇಂಚ ತೀಯರಾರು ಡ್ರಿಂಕ್ಸ್ ಹೊಸತಾದ ಡ್ರಿಂಕ್ಸ್ ಮಂಪುನಿಂದ ಹತ್ತಾರು ಇಂಚಿನ ಡ್ರಿಂಕ್ಸ್ ಬಂತು ತಾರಿ ಮೂರು ಅಂತೀರಿ 10 ವರ್ಷದಿಂಚ ಮಂತು ಅಂತ ನಾರು ಬೇಲೆವು ತಾರಿ ಮೂರು ದಾಲ ಒಂದು ದಾಲ ಹತ್ತು ಏಪಲ ಮಂತು ಅಂತೀರು ಹೊಸತಾದ అని ಪರ್ದಲ ಪೋಯಿನ ದಾಲ ಹತ್ತು ಇದನ್ನೆಲ್ಲ ಬರ್ತೀರಾರು ಪರ್ದೆ ಪೋತಿದ್ದೀನಿ ಅಂಚ ಆನೆ ಪೋಯಿರು ಹೋದು ಒಂದು 3 ಗಂಟೆಗೆ ಮುದ್ದು ಬರ್ತೀರಿ ಅಂಚ ಏರೆಗ್ಲ ಗೊತ್ತಿಜ್ಜಾರು ದೇವ್ರದ್ದು ಬೂರ್ದನ ತಾರಿದು ಬೂರ್ದನ ಏರೆಗ್ಲ ಗೊತ್ತಿಜ್ಜಿ ಅಂದ್ರೆ ಅಪ್ಪಾಗ ಅಂಚ ಏರೆಗ್ಲ ಗೊತ್ತಿಜ್ಜಾನು ಬೂರ್ದನ ಬೊಕ್ಕೇರು ಶಾಲೆ ಜೋಕ್ಲೇರ ಬಣ್ಣಗಲ್ಪ ಏರ ತೂದು ಅವಲ ಒಂಥರ ಒಂಚೂರು ನರಕ್ಕನದ ಅದನ್ನ ಕೇಂದ್ರ ಶಾಲೆ ಚಮ್ಯ ಬಣ್ಣಾಗ ಬಣ್ಣಾಗ ನರಕ್ಕನದನ ಸೌಂಡ್ ಕೇಂದ್ರ ಅಂದಾಗ ಅಪ್ಪಗ ತೀನಿ ಆತನ ಬೂರ್ದನ ಅಂದ್ರ ಹಾಸ್ಪಿಟಲ್ಗೆ ಕೊನೋಟ್ನಾಗ ಯಾರು ನಾಳೆ ಇಂದು ಆದಿತ್ತನೆ ಪಂಡನಂತರ ಬೇಜಾರಪ್ಪನ ಅಂಚಂದು ಆದಿತ್ತನೆ ಪೊಲಿದಿತ್ತನು ಆನೆ ಒಂಜಿ ಬೈಯಡ್ ಒಂಜಿ 5 ಗಂಟೆಗೆ 9 ಕಾಲ್ ಮಂದೇರು 5 ಗಂಟೆಗೆ 9:30 ಗಂಟೆ ಅನ್ನೋದ ನಂಗೆ ಮಾಮ ಕಾಲ್ ಮಂತೇರು ಪಪ್ಪಗೆ ಇಂಚ ಹುಷಾರಿಜ್ಜಿ ಆಸ್ಪತ್ರೆ ಅಡ್ಮಿಟ್ ಮಂತ ಬಲೆ ಪಂಡದ್ದು ಅಂಚ ಇದು ಒಕ್ಕಂಕ ಇಲ್ಲಾಗ ಬತ್ತೇಕನೆ ಗೊತ್ತಾಯಿನಿ ಪಪ್ಪ ತೀರ್ತೀರು ಪಂಡದ್ದು ಅಂಚ ಸಡನ್ ಪಂಡ ಬೋಡ್ದು ಮಂತೋನು ಬೇರ ಇಂಚಿನ ಗೊತ್ತಿಜ್ಜಿ ಡ್ರಿಂಕ್ಸ್ ಮನ್ಪುನ ಬೇಲೆ ಆತದ ಮಿತ್ತು ಪೋದು ಬೇಲೆ ಮನ್ಪುನ ಡ್ರಿಂಕ್ಸ್ ಮಂತೊಂದು ಪೋದು ಬೋರ್ಡ್ ಮುಜ್ಜಿ ಓದಿತ್ತು ಒಂದು ವ್ಯಾಲೆನ್ಸ್ ತಪ್ಪುನಾಯ್ತು ಪರ್ನಾಗ ಜಾಗೃತಿ ಅನ್ಕೊಡು ಗೊತ್ತಿಪ್ಪು ನಂಗೆ ಮಿತ್ತು ಪೋಪ ಮಂಚ ಅದು ಇಂದು ಮನ್ಪೊಡ ಆದಿಪ್ಪುನು
ಗೊತ್ತು ಇಪ್ಪಡ್ದು ಐಕಿ ಪನ್ಪುನಿ ಪರ್ನಾಗ ಇಂಚ ಇಲ್ಲಲ್ಲಿ ರಾತ್ರಿ ಬರ್ತದೆ ಏತು ಪರಡು ರಾತ್ರಿ ಬರ್ದು ಜಿಪ್ಪುನಾಗ ಅಕ್ಲೆ ಬಿಟ್ರೆ ಅಪ್ಪಜಿ ಪರ್ಪುನಾಕ್ಲೆ ಬತ್ತು ಜಿಪ್ಪಡ ಬೇಲೆ ಮನ್ಪುನಾಗ ಆಡು ಓವಂಡಲ್ಲ ನಮ್ಮ ರಿಸ್ಕ್ ಬೇಲೆ ಮನ್ಪುನ ಪರ್ದು ಪೋಪುನ ಡ್ರಿಂಕ್ಸ್ ಮಂತು ಪೋಪುನ ಅವು ಒಂದುವೆ ಮನ್ಪುನ ಯಾರು ನಿಜವಾದ ಡ್ರಿಂಕ್ಸ್ ಮಂತ್ ಪೋಪೇಜ್ ಅನ್ನೋ ಬೊಕ್ಕ ಪಂಡ್ರೆ ಅಪ್ಪಜಿ ಕೆಲವರು ದೇವರ ಆಯಸ್ಸು ನೀತಿರ್ತೀನಿ ಕೊರ್ದಿಪ್ಪೇರಿಗೆ ಅಕ್ಲ ಐಟ್ ಹತ್ತನೇ ಪಿರಂಜೆಡ್ ಸೈಪೇರಿಗೆ ನಿಕ್ ಎಂಚನ ಮಂತ್ ಕೊರಿಯಾರು ಪುಳಿತ ಸರ್ಬತ್ತು ಏ ಪಾನೇನಾ ಗಂಗಸರ ಬರ್ದು ಅಂದು ಉಂತುರಿ ನಿಜ್ಜೇರು ಉಂತುಲ್ ನಜ್ಜೇರು ಸೀದಾ ಪೋಯಿನಿ ಯಾಕಲು ಸುಂದರ ನಾಕುಲನಿ ಅಥವಾ ಪಂಡೇರಿಗೆ ಇಲ್ಲಿ ಪರ್ದು ಅಂತ ಪೋರ್ಚಿ ಮಾರೇರೆ ಎಂದು ಸೀದಾ ಹೋದು ಊರ್ನಿ ಅಂದು ಪುಲಿತ ಸರ್ಬತ್ತೇರಿ ಅಪ್ಪ ಗಾನೆ ಮಂತು ಪುಲಿ ವಾರ್ದು ಪುಲಿ ನಮ್ಮ ಒಂದು ಕದಿಪುದ ಪುಲಿ ಪುಲಿತ ಸರ್ಬತ್ ಅಂತ ಕೊರಿಯರ ಮಲ್ದ ಸುಲತ್ತಡ ಪುಲಿತ ಸರ್ಬತ್ತು ಕೊರು ಅಪ್ಪ ಕೊರ್ಲ ಅಂದು ನಮ್ಮ ಮಾನಿಗೆ ಹೋದು ಗೋಲಿಯ ಪೋಡಿ ಪ್ರಕರಣ ಇದೆ ಮಾನಿಗೆ ಹೋದು ಪೋಡಿ ಓಡಿ ಬೊಕ ಸೋನಿಗೆ ಡಬ್ಬೆಡು ತಿನ್ರೆ ಕಂತಿದಿತ್ತೇರಮ್ಮ ಪೂರ ಕೊನ ಅಪ್ಪುನಿ ನೀರು ರಾಸಿ ತಿನ್ರೆ ಕಂತಿದಿತ್ತೇರದೆ ಸೈದನ ಅಲ್ಲ ಪೋದು ಕನ ಇದೇರದೆ ಕೊನಾಯ್ದೇರು ತಿನ್ರೆ ಫುಲ್ಲು ಬೈಲ್ ಅಂತ ತಿಂದೇರು ಬತ್ತು ಜೆತ್ತನೆ ಮುಲ್ಪರ ದುವೇ ಜಗಲ್ಡು ಜೆತ್ತದನೆ ದುವೇ ಜಗಲಿ ಆಯ್ತಾ ಜೆತ್ತನೆ ಮಲ್ಡ ಪುಲಿತ ಸರ್ಬತ್ತು ಅಂತ ಕೊರಿಯೆ ಜಮ್ಮಲ್ ಕೊರಿಯಲ್ಲ ಹರಿಯರು ಪರ್ದು ಬೊಕ್ಕ ಪೋತುನೆ ಗೊತ್ತೇಜ್ಜ ಪೋಯಿನ ಪೋಯಿನ ಗೊತ್ತೇ ಆತ ಜಿಂಕ್ ಯಾನ್ ತೂತು ನೆಜ್ಜಿ ಪೋಪುನ ಇಜಿನ ಬಿಡ್ತಾಯ ರತೆ ಕಾಯರದೆ ನಿತ್ತದ ಜಾಲಿ ಇತ್ತು ನಾವು ఒక దాయి యాన పోపన తూతుంది ఇచ్చారు ఇజిన గుర్తాయరా పార దాయి పోడు ఒక ಪರ್ದು ಟೈಟ್ ಅದು ಇಂದಕ್ಕೆ ಪೋಡ ತೆಪ್ಪ ಅಂದು ಪೋಡ ಅವ್ರ ಗಂಜಿಸನು ಅಂತ ಜೇರು ಇಂಚ ತೋಜಿಂದು ಅಲ್ಪ ಅಲ್ಪ ಪಟ ಪಟ ಪಟೋಟ ಪಟೋಟ ತೋನಾಗ ಗಂಜಿಸೇನೆ ತೋಜಿಂದು ತಿಳಿತು ಅಪ್ಪ ಬುಲ್ತು ವೈದ್ಯರೇ ಪಾಂಡಲೆ ರೊಟ್ಟಿಗೆ ಅತ್ತೆಮ್ಮ ಇದನ್ನ ಅಪ್ಪಲೆ ತೊಂತ್ರೆಂಚಿನ ಎನ್ಮ ಅಲೆ ತೊಂತಿರತಿ ಎಮ್ಮು ನಾನು ಎಂಚಲೆ ಪುರಿ ಎನ್ಮ ಅಂದು ಎಂಚಲೆ ಸುತ್ತದ ಮುಖಾರೋಜಿ ಪದ್ಯ ಇರ್ತೇನೆ ಹೋಗಮ್ಮ ಹೋಗಜ್ಜ ಸುತ್ತಮುತ್ತ ಯಾರು ಇಲ್ಲ ಅಮ್ಮ ಎಂಟು ಗೊತ್ತು ಅಂಚ ನನ್ನ ಪಪ್ಪ ತೀರ್ದು ಇನ್ನಕ್ಕೆ ಡಿಸೆಂಬರ್ಗೆ 17 ವರ್ಷ ಆಪನು ತೀರ್ದು இந்த வீடியோ வந்து உத்தேச தாலேஜி ஏரில் பரப்புனாக்கில் ಇಂಚ ಪರ್ದು ಜಾಸ್ತಿ ಮಂತ ಪೋಚಿ ನಮ್ಮ ಬೆಂದ್ರು ತುಪಾದಿರಿ ಡಿ ಪುಗ್ಗೆ ನೋನುಂಡು ಈಗ ಪರ್ಪುನಾಕ್ಲೆ ಏರ್ಲಂಚನೆ ರಾತ್ರಿ ಬರ್ತದ ಕೊಂಡ ಪರ್ದು ಒನಸ್ ಮಂತದ ಒಂಚೂರು ಪರ್ದು ಜೆಪ್ಪುಲಿ ಎಂಚ ಪುರ ಪೋನ್ ಪರ್ದು ಜೀವನ ಆಲ್ಮಂತ ನೋಚಿ ಹೊರಪೋಯಿನ ಜೀವಕ್ಕೆ ಕೊಡೂರ ಬರ್ಪುಜಿ ಬೋರ್ಡ್ ಪಂಡ ಅದಕ್ಕೋಸ್ಕರ ಪನಂದಲ್ಲೇ ಏರ್ಲ ಪರ್ಪುನಾಕ ಎಂಗಲ್ದ ಪಂಡಿ ಒಟ್ಟಿಗೆ ಅವ್ರಿಗೆ ಪರ್ಪುನ ಬಿಡ್ಪುಜಿ ಪರೋಚಿ ಬಣ್ಣ ಅಂಡ ಪರ್ಲೆ ಪರ್ನಾಗ ರಾತ್ರಿ ಬತ್ತೆ ಜೆಪ್ಪುನಾಗ ಪರ್ಲೆ ಅಂಚ ಅಪ್ಪಗ ನಮ್ಮ ಜೆಪ್ಪುನಿ ಪರ್ದು ಆಚೆ ಪಕ್ಕದ ಒಡ್ಲ ಪೋಪುಜ ಅಂಚ ದೊಡ್ಡ ನೋಮವನ್ನು ಪುಗ್ಗಿದಿ ಆದ್ಮೇಲೆ ನಮ್ಮ ಇಡೀ ಬೆಂದ್ರು ತುಪ್ಪಾರ್ದು ಇಡೀ ಫುಲ್ ಪುಗ್ಗೆ ಅವನೊಂದು ಓಕೆ ಬಾಯ್ ನೆಕ್ಸ್ಟ್ ವಿಡಿಯೋ ತೂಕ